ಸೊಲ್ಮೆಲು ನಮ್ಮ ಕುಡ್ಲ ತುಳುವಾಡ್ತೆಲು ಇನಿ ತಮ್ಮಲ ಸುದ್ದಿಲು ಅಖಿಲ ಭಾರತ ಕಾಂಗ್ರೆಸ್ ಸಮಿತಿ ಎಐಸಿಸಿಗೆ ಹೊಸ ಗುರ್ಕಾರ್ಯರು ಮಲ್ಲಿಕಾರ್ಜುನ ಖರ್ಗೆ ಓಟುಡುಗೆಂದಿನ ಖರ್ಗೆರೆಗೆ ಮೆಚ್ಚುಗೆ ತೆರಿಪಾಯಿನ ಎದುರು ಪಕ್ಷದ ಅಭ್ಯರ್ಥಿ ಶಶಿ ತರೂರ್. ಬೆಂಗಳೂರು ಮಹಾಲಕ್ಷ್ಮಿ ಲೇಔಟ್ದ ಇಲ್ಲು ಬುಡ್ದು ಕುಡ್ಲಗ್ ಬತ್ತಿನ ಭಾರ್ಗವಿ ಕುಡ್ಲಡು ತೋಜಂದಾಯನ ಪೊಣ್ಣನ ನಾಡು ಪತ್ತೆರೆ ಪೊಲೀಸರು ಹಿಡಿದ ತನಿಖೆ. ಕುಡ್ಲಡ್ ಎ ಬೊಕ ಬಿ ವಲಯಲನ ಹೋಬಳಿ ಮಟ್ಟದ ಪ್ರಾಥಮಿಕ ಶಾಲೆ ಜೋಕ್ಲನ 2022-23 ಸಾಲದ ಅಥ್ಲೆಟಿಕ್ಸ್ ಗೊಬ್ಬುದ ಕೂಟ. ದೇವಸ್ಥಾನದ ಎದುರು ಭಕ್ತರಡ ನಟ್ಟಿನ ಕಾಸು ದೇವಸ್ಥಾನದ ಅನ್ನದಾನ ನಿಧಿಕ್ ಬಪ್ಪನಾಡು ದೇವಸ್ಥಾನಗೂ 1 ಲಕ್ಷ ರೂಪಾಯಿ ಸಮರ್ಪಣೆ ಮಲ್ತಿನ ಕುಂದಾಪುರದ ಅಶ್ವಥಮ್ಮ. ಅಖಿಲ ಭಾರತ ಕಾಂಗ್ರೆಸ್ ಸಮಿತಿ ಎಐಸಿಸಿದ ಹೊಸ ಗುರ್ಕಾರ್ಯರಾದ ಕೇಂದ್ರದ ದುಂಬುದ ಮಂತ್ರಿ ಇತ್ತೆದ ರಾಜ್ಯಸಭಾ ಸದಸ್ಯರು ಮಲ್ಲಿಕಾರ್ಜುನ ಖರ್ಗೆ ಗೆಂದಿದರು. ಅಕ್ಟೋಬರ್ 17 ನಡೆದಿನ ಗುರಿಕಾರ ಪಟ್ಟದ ಓಟುಗೆಂಪುನ ಕಾರ್ಯ ಬುಧವಾರ ನಡೆದ ಖರ್ಗೆ 7,897 ಓಟು ತೇದರು. ಅಖಿಲ ಭಾರತ ಕಾಂಗ್ರೆಸ್ ಸಮಿತಿ ಎಐಸಿಸಿ ಗುರಿಕಾರ ಪಟ್ಟುಗು ಅಕ್ಟೋಬರ್ 17 ಸೋಮವಾರ ಓಟು ನಡೆದಿದ್ದದು ಅವೇನು ಗೆಂಪುನ ಕಾರ್ಯ ಬುಧವಾರ ನಡೆತಂಡ ದುಂಬುದ ಕೇಂದ್ರ ಮಂತ್ರಿ ಇತ್ಯದ ರಾಜ್ಯಸಭಾ ಸದಸ್ಯರು ಕರ್ನಾಟಕದ ಮಲ್ಲಿಕಾರ್ಜುನ ಖರ್ಗೆ ಕೇರಳದ ತಿರುವನಂತಪುರ ಲೋಕಸಭಾ ಸದಸ್ಯರು ಶಶಿ ತರೂರ್ನ ಸೋಪಾದ ಎಐಸಿಸಿದ ಗುರ್ಕಾರ್ಯರಾದ ಗೆಂದಿಯರು. 9,385 ಓಟುಡು ಅರೆಗೆ 7,897 ಓಟು ಬುಡ್ದುಂಡು ತರೂರು 1,072 ಓಟು ತೈತೇರು. 400 ಓಟು ಹಾಳಾತಂಡು. 24 ವರ್ಷದ ಬೊಕ್ಕ ನೆಹರು ಕುಟುಂಬದ್ದು ಪಿದೈದಕ್ಲು ಪಕ್ಷದ ಗುರಿಕಾರರ ಒಂದುಲ್ಲೇರು. ಮಲ್ಲಿಕಾರ್ಜುನ ಖರ್ಗೆಗೆ ಮೆಚ್ಚುಗೆ ತೆರಿಪಾಯಿನ ಶಶಿ ತರೂರು ಪಕ್ಷ ಪಿರ ಜೀವ ಪತದನಂದು ತಾನು ನಂಬು ಎಂದು ಪಂತೆರು. ಓಟದ ದಿನದ 6 ಈ ಪಾತೆರ ಪಂತೆರು. 2017 ಬೊಕ್ಕ 2013 ಮೇತ ನಡುತ್ತ 2 ವರ್ಷ ಬಿಡ್ದು ರಾಹುಲ್ ಗಾಂಧಿ ಅಧಿಕಾರದಿತ್ತು ನೀಡಿದ ಬೊಕ್ಕ 1998 ಸಾರಥ್ಯ ಪತದಿನ ಸೋನಿಯಾ ಗಾಂಧಿಯರ್ನ ಸ್ಥಾನ ಖರ್ಗೆರೆಗೆ ಪೋತುಂಡು. ಕಾಂಗ್ರೆಸ್ ಕೇಂದ್ರ ಓಟು ಪ್ರಾಧಿಕಾರದ ಗುರ್ಕಾರ್ಯರು ಮಿಸ್ಟ್ರಿ ಪಕ್ಷದ ಗುರಿಕಾರರ ಓಟದ ಬಗೆಟ್ ತೃಪ್ತಿ ತೋಜಾದ ಒಂದು ಎಐಸಿಸಿ ಸದಸ್ಯರು ಏರ್ಲ ಪಾಲ್ದಿತ್ವನ್ನ ನ್ಯಾಯದ ಎಡ್ಡಿ ರೀತಿದ ಓಟದ ಕಾರ್ಯ ಅಂದು ಪಂತೆರು. ಕರ್ನಾಟಕದ ಮಲ್ಲಿಕಾರ್ಜುನ ಖರ್ಗೆ ಗೆಂದಿನೇಕ್ ಕರ್ನಾಟಕ ಬೊಕ ಡಿಲ್ಲಿಡ್ ಅರೆನ ಬಿರಿಸಾಯದಕ್ಲು ಸಂಭ್ರಮ ಆಚರಣೆ ಮಲ್ದೇರು. ಸ್ಕೂಟರ್ಗೆ ಬುಲೆಟ್ ಬೈಕ್ ಇರ್ತದೆ ಇರುವೆರಿಗೆ ಜೋರ್ದ ಪೆಟ್ಟಾದ ಆಸ್ಪತ್ರೆ ಸೇರಿನ ಸಂಗತಿ ಮೂಲ್ಕಿ ರಾಜಮಾರ್ಗ ಆಸ್ಪತ್ರೆ ಆಜೇತ ಕಾರ್ನಾಡ್ ಬೈಪಾಸ್ ಕೈತಲ್ ನಡೆದಂಡ ಪೆಟ್ಟಾಯಿನಕ್ಲೆನ್ ಮೂಲ್ಕಿದ 21 ವರ್ಷ ಪ್ರಾಯದ ಸುಜನ್ ಪುತ್ರನ್ ಬಕ ಕಾರ್ನಾಡ್ದ 28 ವರ್ಷದ ಸುಜಿತ್ ಜತನ್ನಾಂದ್ ಗುರ್ತ ಮಲ್ತದಂಡ. ಸ್ಕೂಟರ್ಗೆ ಬುಲೆಟ್ ಬೈಕ್ ಇರ್ತದೆ ಇರುವೆರೆಗೆ ಜೋರ್ದ ಪೆಟ್ಟಾದ ಆಸ್ಪತ್ರೆ ಸೇರಿನ ಸಂಗತಿ ಮುಲ್ಕಿ ರಾಜಮಾರ್ಗ ಆಸ್ಪತ್ರೆ ಆಜೇತ ಕಾರ್ನಾಡ್ ಬೈಪಾಸ್ ಕೈತಲ್ ನಡೆದಂಡ ಪೆಟ್ಟಾಯಿನಕ್ಲಿನ ಮುಲ್ಕಿದ 21 ವರ್ಷ ಪ್ರಾಯದ ಸುಜನ್ ಪುತ್ರನ್ ಬಕ ಕಾರ್ನಾಡ್ದ 28 ವರ್ಷದ ಸುಜಿತ್ ಜತನ್ನಾಂದ್ ಗುರ್ತ ಮಲ್ತದಂಡ. ಮುಲ್ಕಿದಂಚಿರ್ದ ಕುಡ್ಲದಂಚಿ ಪೋಂದಿತ್ತಿನ ಬುಲೆಟ್ ಕಾರ್ನಾಡ್ ಬೈಪಾಸ್ ಕೈತಲ್ ಕಾರ್ನಾಡ್ ಉಲಮಾರ್ಗೊಡ್ದು ಚಿತ್ರಾಪುರದಂಚಿ ರಾಜಮಾರ್ಗ ಕಡೆಪೆರೆ ಸ್ಕೂಟರ್ ಒಂದು ದಿನ ಪೊರ್ತಡು ಸ್ಕೂಟರ್ಗೆ ರಬಸುಡು ಇರ್ತದಂಡ. ಬುಲೆಟ್ ಗಾಡಿ ಇಡ್ತಿನ ಪೋರ್ಸುಗು ಭಾರಿ ಶಬ್ದ ಉಂಡಾತಂಡು ಸ್ಕೂಟರ್ ರಡ್ಡು ತುಂಡಾತಂಡು ಬುಲೆಟ್ ಬೈಕ್ 200 ಮೀಟರ್ ದೂರಗೂ ಪೋದು ಪೂಡ್ದುಂಡು. ಜೋರ್ದ ಪೆಟ್ಟಾಯಿನ ಇರುವೆರೆನ ಉಳ್ದಕ್ಲು ತುರ್ತುಡು ಆಸ್ಪತ್ರೆಗೆ ಸೇರ್ಸಾದೇರು. ಕುಡ್ಲಾ ಬಡಕಾಯಿ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾರ್ದುಂಡು. ಬೆಂಗಳೂರು ಮಹಾಲಕ್ಷ್ಮಿ ಲೇಔಟ್ ಉರ್ದು 14 ವರ್ಷದ ಭಾರ್ಗವಿ ಪನ್ಪಿನ ಪೊಣ್ಣು ಮಗಲು ಕುಡ್ಲಗ್ ಬತ್ತದ ರಿಕ್ಷೋಡ್ ತಿರ್ಗದ ಅಕೀರಿಗೆ ಕುಡ್ಲದ KSRTC ಬಸ್ ಸ್ಟ್ಯಾಂಡ್ ಕೈತಲರ್ದು ತೋಜಂದ್ಯಾಯಿನ ಸಂಗತಿ ನಡೆತದಂಡ. ರಿಕ್ಷಾ ಡ್ರೈವರ್ಡ ಮಾಹಿತಿದೆ ತೊಂದು ಪೊಲೀಸ್ ತನಿಖೆ ನಡೆತೊಂದುಂಡು. ಬೆಂಗಳೂರು ಮಹಾಲಕ್ಷ್ಮಿ ಲೇಔಟ್ 14 ವರ್ಷದ ಭಾರ್ಗವಿ ಪನ್ಪಿನ ಪೊಣ್ಣು ಕುಡ್ಲಗ್ ಬತ್ತದು ತೋಜಂದೆ ಆತಲ್. ಬೆಂಗಳೂರದ್ದು ಸೋಮವಾರ ಆಲ ತೋಜಂದೆ ಆದ ಬಸ್ ಡೇ ಮನದಾನೆ ಅಂಗಾರ ಪುಲ್ಯ ಕಾಂಡ 3 ಗಂಟೆಗೆ ಕುಡ್ಲದ KSRTC ಬಸ್ ಸ್ಟ್ಯಾಂಡ್ಗೆ ಬೈದಲ್ ಅಲ್ಪಡ್ದ ರಿಕ್ಷಾ ಒಂಜಿನ ಬಾಡಿಗೆಗೂ ಗೊತ್ತ ಮಲ್ತದ ಮುಕ್ಕಾ ಬೀಚ್ ಕದ್ರಾ ಪಾರ್ಕ್ ತಿರ್ಗದಲ್. ಕದ್ರಾ ಪಾರ್ಕ್ಡ್ ಬಾಲಭವನ ಕೈತಲ್ದ ಪಾಯ್ಖಾನೆಗೆ ಬೋದು ಅಲ್ಪಡ್ದ ರಿಕ್ಷೋಡು KSRTC ಬಸ್ ಸ್ಟ್ಯಾಂಡ್ಗೆ ಬತ್ತದ ಚಿಕ್ಕಮ್ಮನ ಎಲ್ಲೆಡೆ ಪೋಪೆಂದ ರಿಕ್ಷಾ ಡ್ರೈವರ್ಗೆ ಪಂಡಿನ ಮಾಹಿತಿ ಉಂಡು ಆಂಡ ಇಡೆಮುಟ್ಟ
ತೋಜಿದ ಜಲಂದು ಪೊಲೀಸ್ ಮೂಲ ತೆರಿಪಾದಂಡ ಭಾರ್ಗವಿ ಕುಡ್ಲಡ್ ತಿರುಗಿದಿನ ಮಾತ ಸಿಸಿ ಕ್ಯಾಮರಲೆಡ್ ತೋಜದಂಡ ಅಕ್ಕೇರಿಗಾಲು ಓಡೆ ಪೊತ್ತಲ್ ಪನ್ಪನ ಸಂಗತಿ ಗೊತ್ತಾತಜೆ ಲೆಕ್ಕ ಪರೀಕ್ಷೆಡ್ ಕಮ್ಮಿ ಮಾರ್ಕ್ ಬೈದಿನ ಕಾರಣ ಇಲ್ಲಂದಕ್ಲು ಜೋರ್ ಮಲ್ಪಿರಂದು ಪೊಣ್ಣು ಇಲ್ಲು ಪುಡ್ದು ಬೈದನಂದು ಬೆಂಗಳೂರು ನಂದಿನಿ ಲೇಔಟ್ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿರ ಭಾರ್ಗವಿ ಬೇತೆ ಬೇತೆ ಕಡೆಕ್ ಕುಡ್ಲಡ್ ತಿರುಗಿನ ರಿಕ್ಷಾ ಡ್ರೈವರ್ನ ಸ್ಟೇಷನ್ ಗಿಲಿಪಿಡಾದು ಪೊಲೀಸರು ವಿಚಾರಣೆ ನಡಪಾದು ಮಾಹಿತಿ ದಿತ್ತೊಂದಿರ ಐನಾಡಿ 3 ಇಂಚ್ ಎತ್ತರದ ಭಾರ್ಗವಿ ಅಕ್ಟೋಬರ್ 17 ಬಯ್ಯ 4 ತೋಜಂದೆ ಆದಿತ್ತದ ತೋಜಂದೆ ಐನ ದಿನ ಕೇಸರಿ ಬಣ್ಣದ ವಸ್ತ್ರ ಬೊಕ ಬೊಣ್ಣಿಯ ಬಣ್ಣದ ಜಾಕೆಟ್ ಪಾಡ್ದಿತ್ತಲ ಅಲ್ಲಿನ ಬಗ್ಗೆ ಟೇರಿಗಾಂಡಲ ಮಾಹಿತಿ ಗೊತ್ತಾಂಡ ಮೊಬೈಲ್ ನಂಬರ್ 92 ಪುಜ್ಜ 31 ಪುಜ್ಜ 21 ತಿರಿಪಾಯಿರಕ್ಕೆ ನೊಂದಿರ ತೋಟುಡು ಕೆಲಸ ಮಲ್ತೊಂದಿತ್ತಿನ ಪೊರ್ತುಡು ಲೆಂಚಿಗ ಕರೆಂಟ್ ಜಂತಿ ತಾಗದ ಬಿಜೆಪಿ ನಾಯಕರು ಸತೀಶ್ ಸುಬ್ರಾಯ ಪ್ರಭು ತೀರ್ನ ಬೇಜಾರದ ಸಂಗತಿ ಬೈಂದೂರು ಕೈತಾಲ್ದ ಶಿರೂರು ನಡೆತದಂಡ 52 ವರ್ಷ ಪ್ರಾಯದ RSSದ ಹಿರಿಯ ಸದಸ್ಯರಾದಿತ್ತರ ತೋಟುಡು ಕೆಲಸ ಮಲ್ತೊಂದಿತ್ತಿನ ಪುರ್ತುಡು ಲೆಂಚಿಗ ಕರೆಂಟ್ ಜಂತಿ ತಾಗದ ಬಿಜೆಪಿ ನಾಯಕ ತೀರ್ನ ಬೇಜಾರದ ಸಂಗತಿ ಬೈಂದೂರು ಕೈತಲ್ದ ಶಿರೂರು ನಡೆತದಂಡ ಬಿಜೆಪಿ ನಾಯಕ ಉದ್ಯಮಿ ಶಿರೂರು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಅಭಿವೃದ್ಧಿ ಸಮಿತಿ ಕಾರ್ಯಕರ್ತರ ಸತೀಶ ಸುಬ್ರಾಯ ಪ್ರಭು ಜೀವ ಕಳೆವನ್ನಾರಾದುಲ್ಯರ 52 ವರ್ಷ ಪ್ರಾಯದ ಬಡಿ ದಿವಕ ಇರುವೀರು ಜೋಕ್ಲೇನ ಆಗತಿದ್ದೀರ ರಾಷ್ಟ್ರೀಯ ಸ್ವಯಂ ಸೇವಾ ಸಂಘದ ಹಿರಿಯ ಸದಸ್ಯರಾದ ಪೇಟಿ ವೆಂಕಟರಮಣ ದೇವಸ್ಥಾನದ ಸಮಿತಿ ಸದಸ್ಯರಾದ ಬುಲಿಚಿಲ್ ಪರ ಕೃಷಿಕರಾದ ಶೈಕ್ಷಣಿಕ ಧಾರ್ಮಿಕ ಸಾಮಾಜಿಕ ನಾಯಕರಾದಿತ್ಯರು ಸತೀಶ್ ಪ್ರಭು ಪಾಕವರ್ಷಾರ ಡ್ರೆಸ್ಲ್ಯಾಂಡ್ ಜವಳಿ ಅಂಗಡಿದ ಯಜಮಾನರಲಾದಿತ್ಯರ ಸತೀಶ್ ಸುಬ್ರಾಯ ಪ್ರಭು ತೀರ್ನೇಕ ಶಾಸಕರ ಸುಕುಮಾರ ಶೆಟ್ಟಿ ಇಂಚ ಪಾಕಜನ ನಾಯಕರ ಬೇಜಾರ್ ತಿರಿಪಾದಿರ ಬೈಂದೂರು ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಂಡ ಬೆಳ್ತಂಗಡಿ ಶಿಶಿಲಾ ಗ್ರಾಮದ ಕಂಚನಾಟಕ ಸರ್ಕಾರಿ ಗುಡ್ಡೆ ಜಾಗಿಡ ನೆಲಕ ನೀಲಿ ಟರ್ಪಲ್ ಪಾಡ್ದು ಐತಮಿತ್ತು 9 ಜನ ಸುತ್ತ ಕುಲ್ಲುದು ಇಸ್ಪಿಟ್ ಗೊಬ್ಬೊಂದಿತ್ತಿನ ಜಾಗಿಗೂ ಪೊಲೀಸರು ಪೊಗುದು 9 ಜನಲ್ಲ ಪತ್ತದೇರ ಕಾರು ಬೈಕ್ ಕಾಸು ಸೇರಿದು ಒಟ್ಟು 1 ಲಕ್ಷ ರೂಪಾಯಿ ಬೆಲೆತ ಸೊತ್ತುಲೇನು ಪೊಲೀಸರು ಸ್ವಾಧೀನಗುದೆ ತೊಂದೇರ ಬೆಳ್ತಂಗಡಿ ಶಿಶಿಲಾ ಗ್ರಾಮದ ಕಂಚಿನಡ್ಕ ಸರಕಾರಿ ಗುಡ್ಡೆ ಜಾಗಿಡ್ ನೆಲಕ್ ನೀಲಿ ಟರ್ಪಲ್ ಪಾಡ್ದೈತ ಮಿತ್ತು 9 ಜನ ಸುತ್ತುಡ್ಕುಲ್ಲುದು ಇಸ್ಪಿಟ್ ಗೊಬ್ಬಂದಿತ್ತಿನ ಜಾಗಿಗ್ ಪೊಲೀಸರು ಪೊಗುದು 9 ಜನಲ್ಲ ಪತ್ತದೇರ ಅಂದರ್ ಬಾಹರಂದು ಪನೊಂದು ಇಸ್ಪಿಟ್ ಇರೆಕ್ಲೆನ್ ಪಾಡುಂದು ಕಾಸನ್ ಪಣಕುದಿದ್ದು ಇಸ್ಪಿಟ್ ಗೊಬ್ಬಂದಿತ್ತಿನ ಆರೋಪಿಲೆನ್ ಪತ್ತದು ಇಚಾರ್ತದ ಟರ್ಪಲ್ಡ್ ಪಾಡ್ದಿತ್ತಿನ 52 ಬೇತೆ ಬೇತೆ ಜಾತಿದ ಇಸ್ಪಿಟ್ ಇರೆಕ್ಲೆನ್ ಬಕ ಪಣವಾದ ದಿತ್ತಿನ 11,370 ರೂಪಾಯಿ ಒಂಜಿ ಕಾರ್ ಒಂಜಿ ಬೈಕ್ ಇಂಚ 1 ಲಕ್ಷ ರೂಪಾಯಿ ಬೆಲೆತ ಸೊತ್ತು ಸ್ವಾಧೀನಗುದೆ ತೊಂದರ ಶಿಶಿಲ ಗ್ರಾಮದ 55 ವರ್ಷದ ವೆಂಕಪ್ಪ ಪೂಜಾರಿ 41 ವರ್ಷದ ವಸಂತಗೌಡ 45 ವರ್ಷದ ಕೃಷ್ಣಪ್ಪ ಗೌಡ 53 ವರ್ಷದ ಶಿವರಾಮಗೌಡ 38 ವರ್ಷದ ಸದಾಶಿವ 5 ವರ್ಷದ ಮುಳಿಮ ಜಲ್ಪುಡಿಯ 47 ವರ್ಷದ ಹೊನ್ನಪ್ಪ 33 ವರ್ಷದ ಸುರೇಶ್ ಬಕ 42 ವರ್ಷದ ಕೇಶವ ಇಂಚ 9 ಜನಕ್ಲೆನ ಈ ಕೇಸದ ಬಂಧನ ಮಲ್ದಂಡ ಕುಡ್ಲದ ನೀಂದುನ ಬಿಡ್ಸೇರ ಕೆ ಚಂದ್ರಶೇಖರ ರೈ ಇಂಡಿಯಾ ಬುಕ್ ಆಫ್ ರೆಕಾರ್ಡ್ ದಾಖಲೆ ಮಲ್ದಿದ್ದೇರ 41 ವರ್ಷ ಪ್ರಾಯದ ಸೆಪ್ಟೆಂಬರ್ 15 ನಡೆದಿನ ಕೌಶಲ್ಯ ಆಧಾರದ ವೈಯಕ್ತಿಕ ಹೆಗ್ಗೆಡ್ ಈ ಸಾಧನೆ ತೋಜಾದೇರ ಕುಡ್ಲದ ನೀಂದುನ ಬಿಡ್ಸೇರ ಕೆ ಚಂದ್ರಶೇಖರ ರೈ ಇಂಡಿಯಾ ಬುಕ್ ಆಫ್ ರೆಕಾರ್ಡ್ ದಾಖಲೆ ಮಲ್ದೇರ 41 ವರ್ಷ ಪ್ರಾಯದ ಸೆಪ್ಟೆಂಬರ್ 15 ನಡೆದಿನ ಕೌಶಲ್ಯ ಆಧಾರದ ವೈಯಕ್ತಿಕ ಹೆಗ್ಗೆಡ್ ಈ ಸಾಧನೆ ಮಲ್ದೇರ ಎದುರ್ಮೇಕ್ ಒಂಜೇ ತಮ್ಮಡು 30 ಟರ್ನ್ ಮಲ್ದೇರ ಇಂದೇನು ಇಂಡಿಯಾ ಬುಕ್ ಆಫ್ ರೆಕಾರ್ಡ್ ಪಾಡ್ದಿತ್ತದ ಇಂಡಿಯಾ ಬುಕ್ ಆಫ್ ರೆಕಾರ್ಡ್ ಸಂಸ್ಥೆ ಪ್ರಮಾಣದೋಲೆ ಬಕ ಪದಕ ಕೊಡ್ತುಂಡು ರಾಷ್ಟ್ರೀಯ ನೀಂದುನ ಬಿಡ್ಸೆ ಅದುಪ್ಪನ ಚಂದ್ರಶೇಖರ ರೈ ಕುಡ್ಲದ ಮಂಗಳ ನೀಂದುನ ಗೆದ್ದುಟು ಟ್ರೈನಿಂಗ್ ಕೊರೊಂದುಲ್ಲೆರ ಇತ್ತೆ ಲೋಕೊಡು 30 ಟರ್ನ್ ಪಡೆಯಿನ ನೀಂದುನ ಬಿಡ್ಸೆ 1ನೇ ಸ್ಥಾನೊಡೈತದ ಭಾರತಡು 30 ಟರ್ನ್ ಮಲ್ತಿನ ಮೇರ್ ಟಾಪರ್ ಆತಿರ ಚಂದ್ರಶೇಖರ ರೈ ಸಾಧನೆಗೂ ಕುಡ್ಲದ ಮೇಯರ್ ಜಯಾನಂದ ಅಂಚನ್ ಬಕ ಬೇತೆ ಬೇತೆ ರಂಗದ ನಾಯಕರು ಮೆಚ್ಚಿಗೆ ತೆರಿಪಾದಿರ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಕುಡ್ಲದ ಕುಡ್ಲ ನಗರ ಘಟಕದ ಅಧಿಕಾರದಿತ್ತು ಅನ್ನಬಕ 4ನೇ ವರ್ಷದ ಗೌಜಿದ ಲೆಪ್ಪೋಲೆ ಬಿಡುಗಡೆ ಕಾರ್ಯಕ್ರಮ ಕುಡ್ಲಡ್ ನಡೆತಂಡ ಲಯನ್ಸ್ ಕ್ಲಬ್ ಮಂಗಳದೇವಿದ ಗುರುಕಾರ್ಯರು ಅನಿಲ್ ದಾಸ್ ಲೆಪ್ಪೋಲೆ ಬಿಡುಗಡೆ ಮಲ್ತಿರ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಕುಡ್ಲದ ಕುಡ್ಲ ನಗರ ಘಟಕದ ಅಧಿಕಾರದಿತ್ತು ಅನ್ನಬಕ 4ನೇ ವರ್ಷ ಗೌಜಿದ ಲೆಪ್ಪೋಲೆ ಬಿಡುಗಡೆ ಕಾರ್ಯಕ್ರಮ ಕುಡ್ಲಡ್ ನಡೆತಂಡ ಉದ್ಯಮಿ ಜಯರಾಮ ಶೇಖ ಕಾರ್ಯಕ್ರಮ ಉದಿಪನ ಮಲ್ತಿರ
ಕರ್ಮಭೂಮಿ ಬೇತಾಯಿನಿಂದ ಅಂದ್ರೆ ಐಟಿ ಜನ ಸಮಯವನ್ನು ಉಪಯೋಗವಂತರ ಆಯ್ತು ಆಡಲ ಸಂತೋಷ ಉಂಟು ದಯಪಡ ಪಟ್ಲ ಫೌಂಡೇಶನ್ ಸ್ಟಾರ್ಟ್ ಆಯ್ತು ನಮ್ಮ ಪುರುಷೋತ್ತಮ ಭಟ್ಟಾರಕ ಪಡ್ಡೇರು ಇಚ್ಛೆ ಉಂಟು ನಮಗೆ ಯಾನಲ್ಲಿ ಪ್ರಥಮವಾದ ಯಾನಿ ರೈತ ಮೆಂಬರ್ ಆದ ಇನಿಬುಟ್ಟಲ್ಲ ಏಪಲ ಪಟ್ಲ ಫೌಂಡೇಶನ್ ಒಟ್ಟಿಗೆ ಯಾರು ಉಲ್ಲೆ ಹತ್ರ ಈ ಸಂಪರ್ಕ ಅನಾಥ ಉಳಿದೆ. ಲಯನ್ಸ್ ಕ್ಲಬ್ ಮಂಗಳದೇವಿದ ಗುರುಕಾರ್ಯರು ಅನಿಲ್ ದಾಸ್ 4ನೇ ವರ್ಷದ ಸಂಭ್ರಮದ ಲೆಪ್ಪೋಲೆ ಬಿಡುಗಡೆ ಮಲ್ತದ ಎಡ್ಡಿಪ್ಪು ಬಯಕೇರ ಜಗತ್ತಿನಾದ್ಯಂತ ಈ ಒಂಜಿ ಯಕ್ಷಗಾನದ ಒಂಜಿ ಸವಿ ಹತ್ತಂದೆ ಐಟಿ ಏತ್ ಜನ ಬೆನದುಲೆ ಅಕ್ಕನ ವ್ಯವಸ್ಥೆದಾದ ಅಕ್ಕನ ಇತ್ತದ ಬದುಕುದಾದ ಬಂದ ಅರ್ಥ ಮಂತಿನಂಚಿನ ಈ ಯಕ್ಷ ಗೃಹ ಪಟ್ಲ ಫೌಂಡೇಶನ್ಗೆ ಏತ್ ಅಭಿನಂದನೆ ಧನ್ಯವಾದ ಪಂಡಲೇ ಆಗುದು ಅದ ಪಂಡ ಇತ್ಯಾದಿ ಸಾರ್ವಜನಿಕ ರಂಗಡ್ ಬೇತೆ ಬೇತೆ ನಮ್ಮ ತೋಲ್ದುಲ ದಯಪಂಡ ಒಂಜಿ ಚಿತ್ರರಂಗಡ್ ಬೇತೆ ಬೇತೆ ಇದು ಅದು ಬೈಟ್ ಒರಿಯಾಗೆ ಆಯ್ತಾ ಒಂಜಿ ಉದ್ಯಮ ಕ್ಷೇತ್ರವಾದ ಬರೋದು ಆಯ್ತಾ ಕಾಸು ಆ ಉರಿಯಾಗೆ ಒಂದು ಸೀಮಿತವಾದ ಪಡ ಆಡ ಇತ್ತೆ ಈ ಯಕ್ಷಗೃಹ ಪಟ್ಲ ಒಂದು ಫೌಂಡೇಶನ್ ಅಂಚಿನ ಒಂಜಿ ಸಾರ್ವಜನಿಕವಾದ ಒಂಜಿ ಸಾಮಾಜಿಕವಾದ ಚಿಂತನೆ ಇದು ಈ ಒಂಜಿ ಫೌಂಡೇಶನ್ ಇಂಚಿನ ಆವೊಂದು ಪಂಡಾಗ ಅವು ಪ್ರತಿ ಒರಿಯಾಗಂದ ಆ ಒಂಜಿ ಆ ಕ್ಷೇತ್ರ ಇತ್ತಿನಂಚಿನ ಪ್ರತಿ ವರೆಗಳ ವಾಲ್ ಬೆಲಕಾಪನಂಚಿನಕ್ಕೆ ಪ್ರತಿ ವರೆಗಳ ಗುರುತಿಸೋನಂಚಿನ ಒಂಜಿ ವ್ಯವಸ್ಥೆ ಆಯನ ಒಂಜಿ ಅವ ವೇದಿಕೆ ಆದ ನಿರೂಪಣೆ ಆಗಿ ಬರೋದು. HMS ರಾಷ್ಟ್ರೀಯ ಒತ್ತುಗುರು ಕಾರ್ಯರ ಸುರೇಶ್ ಚಂದ್ರ ಶೆಟ್ಟಿ ಗುರುಕಾರ್ಯ ವಹಿಸುತ್ತಿದ್ದಾರೆ. ನಿಟ್ಟೆಗುತ್ತು ರವಿರಾಜ ಶೆಟ್ಟಿ, ಉದ್ಯಮಿ ನಿತ್ಯಾನಂದ ಶೆಟ್ಟಿ, ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಕುಡ್ಲ ಘಟಕದ ಗುರುಕಾರ್ಯರ ಪ್ರದೀಪ್ ಆಳ್ವ, ನನದ ಗುರುಕಾರ್ಯರ ತಾರನಾಥ್ ಬೋಳಾರ್, ಫೌಂಡೇಶನ್ ಕೇಂದ್ರ ಘಟಕದ ಪ್ರಧಾನ ಕಾರ್ಯಂತರ ಪುರುಷೋತ್ತಮ ಭಂಡಾರಿ ಅಡ್ಯಾರ್, ಕೋಶಾಧಿಕಾರಿ ಸುರೇಶ್ ಕುಮಾರ್ ರೈ, ಪೊಂಜೋಲೆನ ಘಟಕದ ಮರ್ಯಾದಿ ಗುರುಕಾರ್ಯರ ಆರತಿ ಆಳ್ವ ಪಾಲ್ಗೊಂಡರು. ಕುಡ್ಲ ಏಬಕ ಬಿ ವಲಯದ ಹೋಬಳಿ ಮಟ್ಟದ ಪ್ರಾಥಮಿಕ ಶಾಲೆದ ಜೋಕ್ಲನ 2022-23 ವರ್ಷದ ಅಥ್ಲೆಟಿಕ್ಸ್ ಗೊಬ್ಬುದ ಕೂಟ ಕುಡ್ಲದ ಮಂಗಳ ಕ್ರೀಡಾಂಗಣೋಡ್ ನಡೆತಂಡ ಮೇಯರ್ ಜಯಾನಂದ ಅಂಚನ್ ಕಾರ್ಯಕ್ರಮ ಉದಿಪನ ಮಲ್ತದ ಎಡ್ಡೆಪ್ಪು ಬಯಕೇರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಶಾಲಾ ಶಿಕ್ಷಣ ಬಕ ಸಾಕ್ಷರತಾ ಇಲಾಖೆ ಕ್ಷೇತ್ರ ಶಿಕ್ಷಣಾಧಿಕಾರಿಯರ್ನ ಕಚೇರಿ ಬಕ ಕ್ಷೇತ್ರ ಸಂಪನ್ಮೂಲ ಸಮನ್ವಯಾಧಿಕಾರಿ ಕಚೇರಿ ಕುಡ್ಲ ಉತ್ತರ ವಲಯ ಬಕ ದಕ್ಷಿಣ ಕನ್ನಡ ಹಿರಿಯ ಪ್ರಾಥಮಿಕ ಶಾಲೆ ಮನ್ನಗುಡ್ಡೆ ಕುಡ್ಲ ಉತ್ತರ ವಲಯದ ಜತೆ ಸಿರಿಗೆಡ ಕುಡ್ಲ ಎ ಬಕ ಬಿ ವಲಯಲೆನ ಹೋಬಳಿ ಮಟ್ಟದ ಪ್ರಾಥಮಿಕ ಶಾಲೆ ಜೋಕ್ಲೆನ 2022-23 ವರ್ಷದ ಅಥ್ಲೆಟಿಕ್ಸ್ ಗೊಬ್ಬುದ ಕೂಟ ಕುಡ್ಲದ ಮಂಗಳ ಕ್ರೀಡಾಂಗಣೋಡ್ ನಡೆತಂಡ ಗೊಬ್ಬುಡು ಪಾಲ್ದೆತ್ತೊನ್ನ ಕ್ರೀಡದ ಪಥ ಸಂಚಲನ ನಡೆತಂಡ. ಮೇಯರ್ ಜಯಾನಂದ ಅಂಚನ್ ಕಾರ್ಯಕ್ರಮ ಉದಿಪನ ಮಲ್ತದ ಎಟ್ಟೆಪ್ಪು ಬಯಕೇರ. ದಕ್ಷಿಣ ಕನ್ನಡ ಜಿಲ್ಲಾ ಆರೋಗ್ಯಾಧಿಕಾರಿ ಡಾಕ್ಟರ್ ಕಿಶೋರ್ ಕುಮಾರ್ ಕ್ರೀಡಾ ಜ್ಯೋತಿ ಪೊತ್ತಾಯರ. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಕೋಶಾಧಿಕಾರಿ ಆರ್ ಪದ್ಮರಾಜ್, ಪರ ವಿದ್ಯಾರ್ಥಿ ಸಂಘದ ಗುರುಕಾರ್ಯರ ಸುರೇಶ್ ಚಂದ್ರ ಶೆಟ್ಟಿ, ಮರ್ಯಾದಿ ಗುರುಕಾರ್ಯರ ಸುಚೇಂದ್ರ ಅಮೀನ್ ಬರ್ಕೆ, ದೈಹಿಕ ಶಿಕ್ಷಕರ ಭರತ್, SL ಶೇಟ್ ಸಂಸ್ಥೆದ ಯಜಮಾನ್ಯರ ಪ್ರಶಾಂತ್ ಶೇಟ್ ಉದೀಪನ ಕಾರ್ಯಕ್ರಮ ಟಿಕ್ತರ. ಬೇತೆ ಬೇತೆ ಶಾಲೆದ ಜೋಕ್ಲು ಗೊಬ್ಬುದ ಕುಟುಡು ಪಾಲ್ದೊಂಡ. ಕುಂದಾಪುರ ಮೂಲದ ಅಶ್ವಥಮ್ಮ ಸೋಮವಾರ ಬಪ್ಪನಾಡ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗೂ ಬತ್ತದ ಮಧ್ಯಾಹ್ನದ ಅನ್ನದಾನ ನಿಧಿಗೆ 1 ಲಕ್ಷ ರೂಪಾಯಿ ಸಮರ್ಪಣೆ ಮಲ್ತಾರ. ನಿಚ್ಚಲ ಬೇತೆ ಬೇತೆ ದೇವಸ್ಥಾನಲಿಡ ನಟ್ಟದ ನಿಧಿ ಒಟ್ಟು ಮಲ್ತದ ಅವೇನು ತಾನು ಗಲಸಂದೆ ಬೇತೆ ಬೇತೆ ದೇವಸ್ಥಾನಲಿನ ಅನ್ನದಾನ ನಿಧಿಗೆ ಸಮರ್ಪಣೆ ಮಲ್ತೊಂದುಲ್ಲೇರು ಅಶ್ವಥಮ್ಮ. ಕುಂದಾಪುರ ಮೂಲದ ಅಶ್ವಥಮ್ಮ ಸೋಮವಾರ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗೂ ಬತ್ತದ ಮಧ್ಯಾಹ್ನದ ಅನ್ನದಾನ ನಿಧಿಗೆ 1 ಲಕ್ಷ ರೂಪಾಯಿ ಸಮರ್ಪಣೆ ಮಲ್ತಾರ. ಕುಂದಾಪುರದ ಪ್ರಾಯದಂಗಿದ್ದಿನ ಅಶ್ವಥಮ್ಮ ಅಯ್ಯಪ್ಪ ಸ್ವಾಮಿನ ಮಲ್ಲ ಭಕ್ತರ ಅದುಲ್ಲೇರ. ನನಲಾಯಿಸೇಸ ಪಂಡಾರ ನಿಚ್ಚಲ ಬೇತೆ ಬೇತೆ ದೇವಸ್ಥಾನಲಿಡ ನಟ್ಟದ ನಿಧಿ ಒಟ್ಟು ಮಲ್ತದವಿನ ತಾನಗಲ ಸಂದೆ ಬೇತೆ ಬೇತೆ ದೇವಸ್ಥಾನಲಿನ ಅನ್ನದಾನ ನಿಧಿಗೆ ಸಮರ್ಪಣೆ ಮಲ್ಪೇರ. ಈ ತುಂಬೆ 6 ಒಡಿಪು ಸೇರಿದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪಾಕ ದೇವಸ್ಥಾನಲಿಗೆ
ಪಣವು ಕೊಡ್ತಾರ. ದೇವಸ್ಥಾನಲಿಡ್ ಭಕ್ತರನ್ನ ಎದುರು ಕೈ ಹಿಡಿದ ಅಕ್ಲು ಕೊರ್ನೇನ್ ಸಂತೋಷಡು ಮನಿ ಪಂದದೆ ತೊಂದು ಕೈದೆರ್ತದ ಆಶೀರ್ವಾದ ಮಲ್ಪನ ಅಶ್ವತ್ಥಮ್ಮ ಪಂಡ ಮಾತರೆಗ್ಲ ಅರ್ತಿ ಬಿಡ್ತಿದಾರ ತುಲ್ಲೇರ. ಒರ್ತಿ ಉಪ್ಪು ನರನ ಸೇವೆ ಬಾಕಿ ತಕ್ಲಿಗ್ ಮಾದರಿ ಆತಂಡ. ಬಪ್ಪನಾಡು ದೇವಸ್ಥಾನದ ಆಡಳಿತ ಮುಕ್ತೆ ಸೇರಿದ ಮನೋಹರ ಶೆಟ್ಟಿ ಅಶ್ವತ್ಥಮ್ಮ ಕುರ್ನ ಸಾಯನಿಧಿ ಪಣು ಎಂದೇ ತೊಂಡೇರ. ಶಿವಶಂಕರ ವರ್ಮ, ಪ್ರಸಾದ್ ಭಟ್, ಕಾರ್ತಿಕ್ ಕೋಟ್ಯಾನಿ ಪೊರ್ತುಡಿತ್ತೇರ. ಕುಡ್ಲದ ಸೆಂಟ್ ಅಲೋಷಿಯಸ್ ಕಾಲೇಜಿದ V1 ಅಕ್ವಾ ಸೆಂಟರ್ ನೀಂದುನ ಕೆದುತ ನೀಂದುನ ಬಿಡ್ಸಿರ್ಬಕ್ಕ ಕಲ್ಪಾವನಾರ ಸಂದೇಶ್ ಆಸ್ಟ್ರೇಲಿಯಾಡ್ ನಡಪುನ ಪ್ಯಾನ್ ಪೆಸಿಫಿಕ್ ಮಾಸ್ಟರ್ ಗೇಮ್ಸ್ ಪಂತಡು ಪಾಲ್ದೆತುನೆರಂದು ಸಂಸ್ಥದ ನೀಂದುನ ಕೆದತ ನಿರ್ದೇಶಕರು ನವೀನ್ ತಿರಿಪಾದಿರ. ಸೆಂಟ್ ಅಲೋಷಿಯಸ್ ಕಾಲೇಜಿದ V1 ಅಕ್ವಾ ಸೆಂಟರ್ ನೀಂದುನ ಕೆದುತ ನಿರ್ದೇಶಕರು ನವೀನ್ ಬುಧಾರ ಕುಡ್ಲದ ಪತ್ರಿಕಾ ಭವನಡು ಸುದ್ದಿ ಕುಟುಡು ಪಾತಿರ್ದ V1 ಅಕ್ವಾ ಸೆಂಟರ್ದ ನೀಂದುನ ಬಿಡ್ಸಿರ್ಬಕ್ಕ ಕಲ್ಪವನಾರ ಸಂದೇಶ್ ಆಸ್ಟ್ರೇಲಿಯಾಡ್ ಆಜಿದಿನ ನಡಪರೆಪ್ಪುನ ಪ್ಯಾನ್ ಪೆಸಿಫಿಕ್ ಮಾಸ್ಟರ್ ಗೇಮ್ಸ್ ಪಂತಡು ಪಾಲ್ದೆತುನ್ ಮೇರ ನವೆಂಬರ್ ತಿಂಗಳು ಆಸ್ಟ್ರೇಲಿಯಾಗು ಪೋಪೇರ ಫ್ರೀ ಸ್ಟೈಲ್ ಸೇರಿದ ಬೇತೆ ಬೇತೆ ಪಂತಲಡಾರ್ ಪಾಲ್ದೆತುನ್ ಮೇರ ಪಿದೈ ದೇಶದ ಪಂತಾಯಿ ನಡೆದವರ ಜಿಲ್ಲೆದ ಜನಕ್ಲೆನ ಸಾಯ ಸಕಾಯ ಬೋರ್ಡ್ ಒಂದಕ್ಕೆ ಅರ್ಕೆನುಂಡೇರ. ಅಕ್ವಾ ಸೆಂಟರ್ಡ್ ನಡಪುನ ಮಾತಾ ಕಾರ್ಯಕ್ರಮಲೆಗು ಬೊಕ್ಕ ಪಂತೊಡು ಪಾಲ್ದೆತೊನ್ನಕ್ಲೆಗ್ ಕುಡ್ಲದ ಸೆಂಟ್ ಅಲೋಷಿಯಸ್ ಕಾಲೇಜ್ ಇಡೀ ಬೆರಿಸಾಯಕರೊಂದುಂಡು ನವೀನ್ ಪಂಡೇರ. ಪಂತೊಡು ಪಾಲ್ದೆತೊನ್ನ ಸಂದೇಶ್ ಪಾತ್ರದ ತಾನು ಪಂತೊಡು ಪಾಲ್ದೆತೊನ್ನೆರ ಕಾರಣ ಐನ ನಿರ್ದೇಶಕರು ನವೀನ್ ಬೊಕ್ಕ ಬೆರಿಸಾಯಕರನಕ್ಲೆಗ್ ಮಾತ ಸೊಲ್ಮೆ ಸಂದಾವೆಂದು ಪಂಡೇರ. ಅಕ್ವಾ ಸೆಂಟರ್ ಪಾಲ್ದಾರರ ರೂಪ ಸುದ್ದಿ ಕುಟುಡಿತ್ತೇರ. ನಮ್ಮ ಮಂಗಳೂರಿನ ನಮ್ಮ ಒಂದು ಸಂಸ್ಥೆಯಲ್ಲಿ ಕೋಚ್ ಆಗಿ ಕಾರ್ಯನಿರ್ವಹಿಸುತ್ತಿದ್ದ ಸಂದೇಶ್ ಅವರು ಒಂದು ಸ್ವಿಮ್ಮಿಂಗ್ ಇದರಲ್ಲಿ ಒಂದು ಇಂಟರ್ನ್ಯಾಷನಲ್ ಸ್ಪರ್ಧೆಯಲ್ಲಿ ಭಾಗವಹಿಸುವಂಥ ಒಂದು ಅವಕಾಶ ದೊರೆತಿದೆ. ಈ ಸ್ಪರ್ಧೆ ಆಸ್ಟ್ರೇಲಿಯಾದಲ್ಲಿ ನಡೆಯಲಿದೆ. ಇದು ಸ್ಪರ್ಧೆ 6 ದಿವಸ ನಡೆಯಲಿದೆ. ನವೆಂಬರ್ 1ಕ್ಕೆ ಅವರು ಹೋಗ್ತಿದ್ದಾರೆ. ಟೋಟಲ್ 13 ದಿವಸ ಆಸ್ಟ್ರೇಲಿಯಾದಲ್ಲಿ ಇರ್ತಾರೆ. ಕೋಚ್ ಕೆಲಸದ ನಡುವಿನಲ್ಲಿ ಅವರು ನನ್ನ ಈಜು ಅಭ್ಯಾಸವನ್ನು ಮಾಡುತ್ತಾ ಈಗ ಒಂದು ಸ್ಟೇಟ್ ನ್ಯಾಷನಲ್ ಆಗಿ ಈಗ ನ್ಯಾಷನಲಿಂದ ಇಂಟರ್ನ್ಯಾಷನಲ್ ಒಂದು ಈಜು ಸ್ಪರ್ಧೆಯಲ್ಲಿ ಭಾಗವಹಿಸುವಂಥ ಅವಕಾಶ ದೊರೆತಿದೆ. ಅದು ನಿಜವಾಗಿ ನಮಗೆ ಒಂದು ಹೆಮ್ಮೆಯ ವಿಷಯ. ನಮ್ಮ ಮಂಗಳೂರಿಗೆ, ಕರ್ನಾಟಕಕ್ಕೆ, ಇಂಡಿಯಾಕ್ಕೂ ಕೂಡ ಒಂದು ಹೆಮ್ಮೆಯ ವಿಷಯ ಅಂತ. ಓನರ್ అయిన ನವೀನ್ ಅರೆಗೆ ಫಸ್ಟ್ ಧನ್ಯವಾದ. ರೂಪ ಮೇಡಮ್ ಅರೆಗ್ಲ ನ್ಯಾಷನಲ್ ಲೆವೆಲಲ್ಲಿ 6 ಗೋಲ್ಡ್ ಬ್ಯಾಂಗ್ಳೂರಲ್ಲಿ ನಡೆದದ್ದು. ಅದೇ 50 ಫ್ರೀ ಸ್ಟೈಲ್, 50 ಬ್ಯಾಕ್ ಸ್ಟ್ರೋಕ್, 50 ಬ್ರೆಸ್ಟ್ ಸ್ಟ್ರೋಕ್, ಟೋಟಲ್ 13 ಮ್ಯಾಚ್. ಇತ್ತೆ ಕುಡರನಿ ತಾಂ ಮಲ್ಲ ಸುದ್ದಿಲು. ಅಖಿಲ ಭಾರತ ಕಾಂಗ್ರೆಸ್ ಸಮಿತಿ AICCಗೆ ಹೊಸ ಗುರ್ಕಾರ್ಯರು ಮಲ್ಲಿಕಾರ್ಜುನ ಖರ್ಗೆ ಓಟುಡುಗೆಂದಿನ ಖರ್ಗೆರೆಗೆ ಮೆಚ್ಚುಗೆ ತೆರಿಪಾಯಿನ ಎದುರು ಪಕ್ಷದ ಅಭ್ಯರ್ಥಿ ಶಶಿ ತರೂರ್. ಬೆಂಗಳೂರು ಮಹಾಲಕ್ಷ್ಮಿ ಲೇಔಟ್ದ ಇಲ್ಲು ಬುಡ್ದು ಕುಡ್ಲಗ್ ಬತ್ತಿನ ಭಾರ್ಗವಿ ಕುಡ್ಲಡು ತೋಜಂದಾಯನ ಪೊಣ್ಣನ ನಾಡು ಪತ್ತೆರೆ ಪೊಲೀಸರು ಹಿಡಿದ ತನಿಖೆ. ಕುಡ್ಲಡ್ A ಬೊಕ B ವಲಯಲನ ಹೋಬಳಿ ಮಟ್ಟದ ಪ್ರಾಥಮಿಕ ಶಾಲೆ ಜೋಕ್ಲನ 2022 23ನೇ ಸಾಲದ ಅಥ್ಲೆಟಿಕ್ಸ್ ಗೊಬ್ಬದ ಕೂಟ. ದೇವಸ್ಥಾನದ ಎದುರು ಭಕ್ತರಡ ನಟ್ಟಿನ ಕಾಸು ದೇವಸ್ಥಾನದ ಅನ್ನದಾನ ನಿಧಿಕ್ ಬಪ್ಪನಾಡು ದೇವಸ್ಥಾನಗೂ 1 ಲಕ್ಷ ರೂಪಾಯಿ ಸಮರ್ಪಣೆ ಮಲ್ತಿನ ಕುಂದಾಪುರದ ಅಶ್ವತ್ಥಮ್ಮ. ಇಡೀಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿನ ನಾನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.